ಇತ್ತೆ ಅವಳು ರಕ್ತೇಶ್ವರಿನ ಸಾನ್ನಿಧ್ಯ ಉಂಡು ರಂಗಿರದ ಮರ ಉಂಡು ನನಗೆ ಆ ರೀತಿ ಮಲ್ಪುಣದ ಮುರಾದ ಪ್ರಶ್ನೆ ಆ ರೀತಿ ಕೋಚ್ ಮುರಂದ ಪ್ರಶ್ನೆ ಬಂಡ ಐಕಿತ್ತೆ ಬಾಳಲ್ಲ ಮಂತದ ಫಸ್ಟ್ ಕಲ್ಲು ಪಾಟೋಡು ಬಂಡದು ಕಲ್ಲು ಬಂಡ ರೈತ ರಕ್ತೇಶ್ವರಿಗೆ ಮಾಡ ಗುಂಡ ಅಂದಿಪ್ಪಣ ಕ್ರಮ ಸ್ತೂಪ ಆ ರೀತಿಯನ ಸ್ತೂಪ ಆತು ಗುಡಿ ಕಟ್ಟುಲ ಕಟ್ಟದು ಐತದ ನೇಟ್ ಐಟ್ ಮೈಸಂದಾಯನ್ಲ ರಕ್ತೇಶ್ವರನ್ಲ ಒಟ್ಟಿಗೆ ಕುಲ್ಲ ಉಂಟು ಬಂಡದು ಉಂಡು ಪಂಡ ನೇನು ಮೂಡೈ ಮೊನೆ ಮಂತದ್ದು ರಕ್ತೇಶ್ವರನ ಅಂಚನೆ ಮೈಸಂದಾಯನ ಐತ ಬರಿಟ್ಟು ಬಡಕಾಯಿ ಮೊನೆ ಬಾಡ್ದು ಐಕೊಂಜಿ ಗುಡಿ ಕಟ್ಟದ ಮನ್ಪೇರೆ ಬೊಕ್ಕ ನಾಗೆ ಮಿಡ್ಲೆಡ್ ಬರ್ಪುಂಡು ಐತ ಬರಿಟ್ ಗುಳಿಗ ಒಂಜಿ ಪೀಠ ಬತ್ತದ ಪದ್ಮಕಲ್ಲ ಲಕ್ಕ ಬತ್ತದ ಅಂಚೆ ಬರ್ಪುಂಡು ಬೊಕ್ಕ ಅಂಚನೆ ಗುಳಿಗ ಪಂಜುರ್ಲಿಗೆ ಒಂಜಿ ಬರ್ಪುಂಡು ಅಂಚ ಪಂಜೆಗೊಲ್ಲಿ ಒಂಜಿ ಪೀಠ ಬರ್ಪುಂಡು ಅಂಚ ಅವು ಐತನಾಡೊಟ್ಟು ಇತ್ತಿನ ಮರ ನಿನ್ನು ಪೂರ ಊಲ ದೆಪ್ಪೆರೇಜಿ ಅವು ನ್ಯಾಚುರಲ್ ಇತ್ತಿಲಕನೆ ಈತ ನಾಗಗೆ ಪ್ರತ್ಯೇಕ ಲಕ್ಕೇಸರಿಗೆ ಪ್ರತ್ಯೇಕ ಐತ ಒಟ್ಟಿಗೆ ಮೈಸಂದಾಯಗೆ ಪ್ರತ್ಯೇಕ ಐದಕ್ಕ ಗುಳಿಗ ಪಂಜುರ್ಲಿ ಗುಳಿಗಾಗಿ ಬೇತೆ ಪಂಜುರ್ಲಿ ಬೇತೇನೆ ಗುಳಿಗ ಬೇತೇನೆ ಮೈಸಂದಾಯಲ ರಕ್ತೇಶ್ವರಲ ಒಂಜಿ ಗುಂಡ ಒಂಜಿ ಗುಡಿಟ್ ಇಂಚ ಅಂದ್ ನಿಗ್ಲಗೆ ಪ್ರಶ್ನೆ ಪಂಡ ಗುಡಿಟ್ ಉಪ್ಪುನಾಗ ದೇವಿ ಸ್ವರೂಪ ಸಂಚಾರ ಪೋನಾಗ ದೈವ ಸ್ವರೂಪ ಅಂಚ ಆ ರೀತಿ ಇತ್ತೆ ಪ್ರಸ್ತುತ ನಿಖಲುವಾದ ಸೇವೆ ಕೊರೊಂದಿಲ್ಲ ಇದು ಪ್ರಸ್ತುತವಾದ ನಮ್ಮ ಸಂಕ್ರಮಣ ಪೂರ ದೀಪದಿ ಒಂದಿಲ್ಲ ಅಂಚೆನೆ ಮಂಗಳವಾರ ಶುಕ್ರವಾರ ದೀಪದಿದ್ದು ಮೇರೆ ಒಂದು ಕೇಪಲ ಪೂಬಾರ್ದು ಐಕ್ ಆರತಿ ಪತ್ತನ ಪೂರ ಈ ಮೇರೆ ಮಂತೊಂದುಲ್ಲೇರು ದೀಪ ಶೆಟ್ಟಿಗಾರ ಮಂತೊಂದುಲ್ಲೇರು ಐತೊಟ್ಟಿಗೆ ಎಂಕಲ್ಲ ಸೇರೋಣ ಒಂದಿಲ್ಲ ಐದೊಟ್ಟಿಗೆ ಅಂಚೆನೆ ಪಂಚಮಿ ದಾನಿ ನಾಗಾಗ ಬೊಂಡ ದೀಪ ಐತೊಟ್ಟಿಗೆ ರಕ್ತೇಶ್ವರಿಗಳ ದೀಪ ಅಂಚನೆ ಸಂಕ್ರಮಣ ದಾನಿಲ ಕೆಲವರು ಕಂತದ್ದು ಹೂ ಬೊಂಡ ಪೂರ ಕೊರ್ಪೇರು ಐಲ್ಲ ನಾಗಾಗಲ ರಕ್ತೇಶ್ವರಿಗಳ ನಮ್ಮ ಕೊರೊಂದುಲ್ಲ ಇತ್ತೆ ಬಾಲಾಲಯ ಮುರಣಿ ಪೂಜೆ ಪುರ ಅದು ಬಾಲಾಲಯ ಮಂತಿ ಬೊಕ್ಕೈತೆ 4 ಕಲ್ಲು ಪಾಡ್ದೇರೆ ಈಗ ಮೈಸಂದಾಯಗ ರಕ್ತೇಶ್ವರಿ ಪಂಜುರ್ಲಿ ಗುಳಿಗ ಹಿಂಚ ಬಾಲಾಲ ಹಿಡಿದಿತ್ತನ ಈಗ ಐಕಿತ್ತೆ ಅವೇ ಇನ್ನಿಲ್ಲ ಇತ್ತೆ ಶುಕ್ರವಾರದಲ್ಲಿ ಆರು ಪೂಜೆ ಮಂತದ ಬತ್ತೀನಿ ಈಗ ಲೈಕ್ ಮಂತದ ಕೇಪುಲ ಪುರ ಪೂ ಪಾಡ್ದು ಮಂತದ ಬತ್ತು ಮಂತಿನಿ ಈಗ ಇತ್ತೆ ನಮ್ಮ ಊರದ ದೇವರು ಮಂಜುನಾಥ ಸ್ವಾಮಿ ಅಂದು ಬೊಕ್ಕ ಅಡೆಗೆ ಎಯ್ಯಾಡಿ ನಮಕ ನಿಕ್ಲೆ ಬರ್ಪುನೆ ಪದಮಿತ್ತು ವೈದ್ಯನಾಥ ಬರ್ಪುಂಡದ ವೈದ್ಯನಾಥ ಅವು ಬರ್ಪುಂಡದು ಕಂಡೆಟ್ಟು ಜುಮಾ ಈ ಮಾಗಣದ ದೈವಳ್ನದಲ್ಲ ಸಂಪರ್ಕದಲ್ಲ ಉಂಟು ಪ್ರಾರ್ಥನೆ ಮಲ್ಪೋಡು ಬಂದು ಕೋರ್ದಬ್ಬುಲ ಐಕ್ ಬರ್ಪುನೊಂದು ಬಂದಿತ್ತು ಮಾಗಣದ ಈ ರಕ್ತೇಶ್ವರ ಸಂಚಾರ ಜಾರಂದಾಯ ನಲ್ಪಲ್ಲ ರಕ್ತೇಶ್ವರ ಉಂಟು ಒಂದು ಒಂಜೇ ಸಂಚಾರ ಮುಲ್ಪಾಡ್ದೆ ಪೋಪು ನಿರ್ಮಾಣ ಇತ್ತು ಜಾರಂದಾಯ ಸ್ವಾಮಿ ನೆಡ್ಡೆ ಅವು ಬಾರೆ ಬೈಲ್ ಪಂಡದು ಅಂಚೆ ಪುದರ್ ಅಲ್ಪ ಬತ್ತಿನಿ ಪಂಡದು ಅಂದು ಮುಲ್ಪಾಡ್ದು ರಕ್ತೇಶ್ವರ ಸಂಚಾರ ದುಂಬುದ ಆಚರಣೆ ಉಂತುದು ದುಂಬು ಬಂಡ ಪ್ರಶ್ನೆ ದಿಂಚ ಬತ್ತ ಫಸ್ಟಿಗೆ ದುಂಬು ಒಂದು ನ್ಯಾಯ ಕೊಡ್ಪಿನ ದೈವಲ್ ಇತ್ತು ಬಂದೈತೆ ನ್ಯಾಯ ಕೊಡೊಂದಿತ್ತು ದೈವ ಅಲ್ಲಿ ಅಂಚಿನ ಬುರ ಬತ್ತ ಬಂಡ ಎಂಕಲೆಗೆ ಬಂಡ ಪ್ರಶ್ನೆ ಬಂದ್ಪೇರು ಕೈತ ಇಂಚಿನ ಬಂದ ಎಂಕಲೆಗೆ ಕರೆಕ್ಟ್ ವ್ಯಾಜ್ಯಲ್ ಇತ್ತು ನಲ್ಲ ಮೂಲ ತೀರ್ಮಾನ ಒಂದಿತ್ತು ಅಂಚನೆ ಸೀಕ್ ಬತ್ತನಾಡ ಮುಲ್ಪ ಪ್ರಾರ್ಥನೆ ಮಾಡೋದು ಪ್ರಸಾದ ಕೊರೊಂದಿತ್ತು ರೈಟ್ ಗುಣಮುಖ ಒಂದಿತ್ತು ಅಂಚದ ಬಾರಿ ಮಲ್ಲ ಒಂಜಿ ಕ್ಷೇತ್ರ ದುಂಬು ಇತ್ತು ನಂದು ಒಂಜಿ ಕಾಲ ಗಟ್ಟಡು ಕೆಲವು ಒಂಜಿ ಧರ್ಮೀಯರು ಬತ್ತದಾನಾಗ ಒಲಿದು ಪೋಂಡು ಅಂಜ ನಾಶ ಅಂದು ಪೋಂಡು ಅಂಜ ಇತ್ತ ಕಾಲಘಟ್ಟ ಬೈದನು ಐನೊಂಜಿ ಇತ್ತಿನಕಲ್ ಒಂಜಿ ಪುನರ್ಜೀವನ ಮಂತದ ಒಂಜಿ ಐನು ಲಕ್ಕದಂತ ಬಂದ್ಪುನ ಅಂಚಿನ ಒಂಜಿ ಅಪೇಕ್ಷೆ ಆಯ್ತು ವರ್ಷಗೂ ವರ ಪ್ರತಿ ವರ್ಷದ ಸತ್ಯನಾರಾಯಣ ಪೂಜೆ ಶನಿ ಕತ್ತೆ ಆಶ್ಲೇಷ ಪೂಜೆ ಪಕ್ಕ ಅಪ್ಪೆ ಒಂಜಿ ಅಲ್ಪ ಪರ್ವದ ಮಂತ್ ಬಟನಗಳನ್ನ ಸಾಧಾರಣ 15 ವರ್ಷಕ್ಕೆ ಮಂತೊಂದಿಲ್ಲ ಎಂಗ್ಲಿ 2008 ಪಕ್ಕ ಗೊತ್ತಾಣತಿ ಅಂಚ ಮರತಲ್ಪ ಅಪ್ಪೆ ಕೊಂಚಿ ಪರ್ವದಲಕ ಮೂಲು ನಾಗ ಕೊಂಚಿ ಅಕ್ಕಲು ಪೇರು ಪುರ ಮೈಪೇರು ಅಶ್ಲೇಷ ಪೂಜೆ ವರ್ಷ ಪ್ರತಿ ಮಂದೊಂದು ರಕ್ತೇಶ್ವರಿ ಕೊಂಚ ಪನ್ಯಾರ ಬಂಡು ದಿದ್ದು ಒಂದು ಸುರುಮಲ್ ತೇತ ವರ್ಷ ಅಂಡೆ ಸಾಧಾರಣ 2008 ಪೂಜೆ 2008 ಇರ್ದು ಸ್ಟಾರ್ಟ್ ಮಾಡ್ತದ ದೈವದ 2014 ಪಕ್ಕ ರಕ್ಕೆ ಜಾಗ ದಿಕ್ಕೋತಿ ಎನ್ಮೇರ್ದು 14 ಮುಟ್ಟೊಂದು ಬರ್ತದೆ ಕೂಡ 14 ಕೂಡ ಪ್ರಶ್ನೆ ರೀನಾಗ ಕೂಡ ಪ್ರಶ್ನೆ ರೀಂದು ಅಪಗ ಕೂಡ ದಾದ ಬತ್ತಿನ ಅಪಗ ಕೂಡ ನಾಗನ ಒಂಜಿ 48 ದಿನ ಅಂಕಲಿಗೆ ವೃತ ಮಲ್ಪರದನ್ನ ಬಂಡೇರು ಆ 48 ವೃತ ಮಲ್ಪನಾಗ ಭಟ್ರದಾದ ಬಂಡಿ ಬಂಡ 48 ದಿನ ದೀಪ ದಿವರೆತ್ತೀನಿ ಇಂಕೆ ಆಕ್ಚುಲಿ 48 ದಿನ ಇವಾಗ ಬೋರ್ಡಂಡ ಇರ್ದಿವು ಅಲ್ಲಿ ಇವಾಗ ಕಡೆಗೆ ಉಂತಾವಲ್ಲಿ ಬಂಡೇರು ಅವು ಯಾನು ಉಂತಾಯ್ತು ಎಂಕ ಬಂಡ 3 ದಿನ ಇವಾಗ ಹೌದಾದ ಬಂಡಿಗೆ ಉಂತಾರ ಆಯ್ತು ಬಿಟ್ಟು ಐದು ಬಗ್ಗೆ ನಮ್ಮ ಇಂಪ್ರೂವ್ಮೆಂಟ್ ಅವನು ಬತ್ತ ಗೊತ್ತಾಯ್ತು ಅವು ಒಂಜಿ ನಮ್ಮ ದೀನ ಸ್ಟೆಪ್ ದೀನ ಹೆಜ್ಜೆ ಪ್ರತಿಯೊಂಜಿಲ್ಲ ಸಕ್ಸಸ್ ಒಂದೇ ಬೋಂಡು ಅಪಗ ನಮಕ್ ಮಿಡ್ಲದೊಂಚೂರು ಬರ್ತೀನಿ ಬಣ್ಣ ದೀನಾಗ ಒಂದು ನಮ್ಮ ಪುರಂಚೂರು ಸೋಷಿಯಲ್ ನಾನಾಗ ಒಂಜಿ 2016-17 ಅನಾಗ
ನಮ್ಮ ಬಿಸಿ ಆಯ ಚೂರು ಬಿಸಿ ಆನಾಗ ಒಂದೇನು ಚೂರು ಅಪ್ಪಗ ಕೂಡ ಎಚ್ಚರಗೊರಿ ಬಕ್ಕ ಗೊತ್ತಾ ಒಂದು ನಮ್ಮ ತತ್ತೊಂದುಲ್ಲ ಬಂದ ಆಯ್ ಬಕ್ಕ ಕ್ಲೀನ್ ಆಯ್ ಬಕ್ಕ ನಮಕ್ಲ ಗೊತ್ತು ನಮ್ಮ ಕೆಲವು ದೈವ ವಿಷಯ ಬಂದಾಗ ನಾ ಯಾಲ್ಲ ಇರ್ಲ ಕೆಲವು ಚಾನಲ್ ಕುಲ್ದ ಅಪಗ ವಿನಯ್ ಗುರುಜಿನಲ್ಲ ಒಂಜಿ ಮ್ಯಾಟ್ರ್ ಆತಂದು ಅಪಗ ಸಮಥಿಂಗ್ ಪೂರ ಆದ್ ಅವು ನಮಗ್ ದಾದ ಅಪಗ ಆಕ್ರೋಶ ಆಟೋಮೆಟಿಕ್ ಬರ್ಪುಂಡು ದೈವದ ಮ್ಯಾಟ್ರ್ ದಾದ ಬಂದು ಗೊತ್ತಿಜ್ಜಿ ಬಟ್ ಯಾನ್ ಇತ್ತಲ್ಲ ಬನ್ಪ ಎಂಕ ಆಚಾರನೆ ಎಂಚಿನ ಮಲ್ಪಡ ಅವು ಗೊತ್ತಿದ್ದಿದಲ್ಲ ಅನ್ನ ದೈವ ಗೆರನಲ್ಲ ನೆಗೆಟಿವ್ ಮಲ್ತೇರ್ದ ಎಂಕ ಅವು ಕೋಪ ದಾದ ಬಂದು ಗೊತ್ತಿದ್ದು ದುಂಬುಡ್ ದಿಂಚಿಲ್ಲ ಅವೊಂಜಿ ಆತ ಅಟ್ಯಾಚ್ಮೆಂಟ್ ಅದು ಓದಿತ್ತು ಇತ್ತೆ ನಮ್ಮ ಅವಳು ಈತು ದೈವಲುಳ್ಳ ಐತೊಟ್ಟಿಗೆ ಜುಮಾದಿ ಬಂಟೆ ಉಂಡು ಬಣ್ಣದ ಪ್ರಶ್ನೆ ಈ ಪ್ರಶ್ನೆ ಬೇಜಿ ದುಮ್ಮದೇನು ಬೇಜಿ ಫಸ್ಟ್ ದಟ್ ಬತ್ತದಿತ್ತಂದು ಅಂಡ್ ಅವು ಶೆಟ್ರನ್ ಹಾಕಲ ತರವಾಡಕ್ಕೆ ಸಂಬಂಧಪಟ್ಟಿನ ತರವಾಡದ ಕಲ್ಲೊಟ್ಟಿ ಪಂಜುರ್ಲಿ ಉಂಡು ಜುಮಾದಿ ಬಂಟೆ ಉಂಡು ಪಂಡದು ಬೇತೆ ಜಾಗೆಗೆ ಸಂಬಂಧಪಟ್ಟಿನ ಎನ್ನಿಕಲ್ ಮನ್ಪುಲೆ ಅವು ಕಾಲಘಟ್ಟ ಬಂದಾಗ ಒಕ್ಕಲ ಗೈಡ್ದ ಇನ್ನದೇ ತೊಂಡು ನಿಮ್ಮಂತ ರಕ್ತೇಶ್ವರಿ ಪಂಡದಾಯ್ಬೇಕತ್ತೆ ಲಕ್ಕೇಶ್ವರಿ ಪಂಡದಾಯ್ಬೇಕ ಲಕ್ಕೇಶ್ವರಿಗೆ ಐತವೇ ಐನಂಚಿತ್ತನ ಕಟ್ಟುಪಾಡಿಲ್ಲ ಭೂಮಿ ತೂಕದ ದೈವ ಆನೆ ಬಾನು ಸೇವನವರೆಗೆ ಆರ್ನ ಅಪ್ಪೆ ಅಮ್ಮನ ಬೂದಿನ ಕಡಲಿಗೆ ಸಂದೈತ ಮಲ್ಪನಂಚಿತ್ತನ ಸಂದರ್ಭಗಳು ಬಡಕಾಯಿ ಗಂಗೆ ಸಂದೈತ ಮಲ್ಪನ ಸಂದರ್ಭಗಳು ಕಡಲಿಡ್ದು ಲಕ್ಕದ ಬತ್ತನಂಚಿತ್ತನ ಶಕ್ತಿಯವು ಐಕ್ ಬೇತೆ ಬೇತೆ ರೀತಿಯ ಕಟ್ಟುಪಾಡು ಐಕ್ ಪಾಡ್ನಾಗ 14 ಕಟ್ಲೆ ಉಂಟು ಐಕ್ ಇಂಡಿದ ಆವಾರ ಕೊರ್ಪನ ಬೇತೆ ಬೇತೆ ಆವಾರಗಳು ಕೊರ್ಪನಂಚಿತ್ತನ ಪದ್ಧತಿ ಉಂಟು ದೈವ ಒಂತೆ ನೇಮದ ಪ್ರಿಯ ಶಕ್ತಿದ ಈ ನೇಮದ ಇಂಚಿತ್ತಿನದಲ್ಲ ಸಂಕಲ್ಪದಲ್ಲಿ ಬಂತಾರೆ ಅದು ಇಂಕಲೆ ಬಣ್ಣ ನೆಕ್ಸ್ಟ್ ಪ್ರತಿಷ್ಠಾಪನೆ ಆಯ್ಬೊಕ್ಕ ಅಕ್ರಮ ಮಲ್ತೊಂದು ಪೋಪ ಎಂಗಳು ಬಣ್ಣ ಇದ ಮುಟ್ಟ ಬಣ್ಣ ಎಂಕಲೆ ಐಕೆ ಎಂಚಿನ ನೀರು ಬಂದಾರೆ ದಾದ ಬಂದ ಎಂಕಲೆ ಗೊತ್ತಿದೆ ಎಂಕಲೆ ಗೊತ್ತು ಪೂಜೆ ಮಲ್ಪುನು ಕೈ ಮುಗ್ಗಿನು ಭಕ್ತಿದ ಪ್ರಾರ್ಥನೆ ಮಲ್ಪುನು ಅಂಡ ನೆಕ್ಸ್ಟಿಗೆ ಬಂತೇರು ನೆಕ್ಸ್ಟಿಗೆ ವರ್ಷ ಐಕ್ ಒಂದು ಕೋರುಡು ನೇಮ ಅಂಚಪುರ ಸಿಸ್ಟಮ್ ಪುರ ಬಂತೇರು ಅವು ಎಂಕುಲು ನೆಕ್ಸ್ಟ್ ಫಾಲೋ ಅಪ್ ಮಲ್ತೊಂದು ಪೋಪ ಅಂಡ ಬೊಕೊಂಜಿ ಮೊರಲ್ನ ಇಂಚಿನ ಗೊತ್ತಿದೆ ಅವು ಕಲ್ಲಿಗೆ ಆಹ್ವಾನ ಮಲ್ತನಾಗಲ್ಲ ದೈವ ಅಪಗನೆ ಆಹ್ವಾನ ಆಗ್ತದೆ ఒక ಪ್ರಶ್ನೆ ಒಂದು ಟೈಮ್ ಪೂರ ಬಂಡೇರು ಇಂಚ ಒಲ್ಪಲ ತಿಕ್ಕಂದು ಫುಲ್ ಖುಷಿ ತುಂಡು ದೈವ ರಪ್ಪ ಒಂದು ಆಗ್ತದೆ ಎಂಕಲ್ ಅವು ಭಾರಿ ಖುಷಿ ಬಕ್ಕೊಂಜಿ ಪ್ರತಿಯೊಂದು ಇದ ಮುಟ್ಟ ಪ್ರಶ್ನೆ ದಿವರ ಬತ್ತಿನ ಏತ್ ಪ್ರಶ್ನೆ ದಿವರ ಬತ್ತೇರ ಪಂಡ ಅವು ದಾದಾ ಬಿಂದು ಪೂರೈಕೆ ಕೆಲವು ಅವು ದೌಟು ಒಂದು ದೌಟು ಪ್ರಶ್ನೆ ಕೆಲವರಿಗೆ ಏನ್ರುಂಡು ನಮ್ಮ ಉತ್ತರ ಪದಿಕ್ಕರಿಗೆ ಏನ್ರುಂಡು ಪ್ರಶ್ನೆ ಆಡವ ಅಣ್ಣ ಪ್ರತಿ ಪ್ರಶ್ನೆ ಎಲ್ಲ ಬರ್ಪುನು ಒಂಜಿ ಎಡ್ಡೆ ಕ್ಷೇತ್ರ ಹಾಕೊಂಡು ಬೊಕ ಈಗ ಟೈಮ್ ಪಂಡಿತ ದೈವಗೆ ಪಂಡಿತ ನಮ್ಮ ಏತೇ ಒಂದು ಮಲ್ತನಲ್ಲ ಐತ ಟೈಮ್ ಪಂಪಿನ ಒಂಜಿ ಉಂಡಾತಿ ಪೊರ್ತು ಕೂಡುದು ಬರೋನು ಇತ್ತ ಅವು ಬರೋನುಂಡು ಎಡ್ಡೆ ಲಕ್ಷಣಲ್ಲಿ ತೋರೊಂದುಂಡು ಎಂಕಲಿಗೆ ಕಿಲಕಂಡ ಕುಡ್ಲ ಪ್ರದೇಶ ಏಡಿ ಬಂಡ ಬಾರಿ ಮಾತೆಲ್ಲ ಬಿಸಿ ಉಪ್ಪನಂಚಿತ್ತನ ಏರಿಯಾ ಪ್ರತಿದಿನ ಅಕಲ್ನ ಬಂಗಿದ ಬಳಿಕ ಜಾಗೇನು ಬಿಡ್ತು ಅಕಲ್ ಕೆಲ್ಸಗೂ ಪೊಪ್ಪೆ ಈ ಸಂದರ್ಭ ಊರ್ದಕಲ್ನ ಎಂಚ ಆಡೆ ಪ್ರತಿಕ್ರಿಯೆ ಉಂಟು ಅಡ್ಡುಂಡು ಊರ್ದಕಲ್ನ ಪ್ರತಿಕ್ರಿಯೆ ಅಡ್ಡುಂಡು ಇಂಗುತ್ತೆ ಒಂಜಿ ಇಂಚಿನ ಒಂದು ಒಂಜಿ ಅವಳು ಒಂಜಿ ಪೂಜೆ ಮಲ್ಪುಂಡಲ್ಲ ಊರ್ದಕಲ್ನ ಸಪೋರ್ಟ್ ಪೂರ ಉಂಟು ಮುರಣಿ ಒಂಜಿ ರಡ್ಡು ಒಂಜಿ ತಿಂಗಳದ ಒಂಜಿ ಗ್ಯಾಪುಡು ಒಂಜಿ ರಡ್ಡು ಇನ್ಸಿಡೆಂಟ್ ಉಂಟು ಒಂಜಿ ಎಂಕಲ್ನ ಊರ್ದ ಗುರು ಟೂರ್ಸ್ ಬಂದ್ಬಿನಾರು ರವೀಶ್ ಬಂಡದಾರು ಆರು ಪಂಡ ಟೂರ್ ಮಂದು ಪೈತ ಬ್ಯಾಂಕಾಕ್ ಬರ್ತಾರೆ ಅರೆ ಎಂಜಿನ ಒಂಜಿ ಪ್ರಾಬ್ಲಮ್ ಆದಿತ್ತು ಅವು ಟೂರು ಪೋಪನ ಒಂಜಿ ಎಂಜಿನ ಅಡೆತಡೆ ಆದಿತ್ತು ಗೊತ್ತು ಜಂಗ್ಲಿಗೆ ಅಂಚೆ ಮುರಣಿ ಎಂಕಲು ದುರ್ಗ ನಮಸ್ಕಾರ ಪೂಜೆಲ ಬಾಲಯಲ್ಲ ಮಮ್ಮನಲ್ಲಿ ಈ ಮಾಡ್ಬಂಡಿರು ರಡ್ಡು ದಿನದಲ್ಲಿ ಮನಸ್ಸ ಖರ್ಚೆನ್ನ ಲೆಕ್ಕೋಡು ನಾ ಬಂಡ ಯಾನು ಒಂಜಿ ಎನ್ನಿದಿನ ಕೆಲಸ ಹೆಂಗೆ ಆತನು ಆಯ್ತು ಖರ್ಚು ಎಂಜಿನ ಇತ್ತು ನಾನು ಕೊಡ್ತೆ ನೀವು ನಮ್ಮ ಬಂದಿನ ಆರೆ ಬಾಯಿ ಬಿಡು ಬಂದಿನಿ ಆ ರೀತಿ ಬ್ಯಾಂಕ್ ಹಾಕೊಂಡು ಬಿಡು ನಾನು ಎಲ್ಲ ಬರೆಯೋದು ಇಂಜಿನಿಯರ್ ನಾವು ಡ್ರಾಪ್ ಆದ ಅಂಜಿನಿ ಒಂಜಿ ಸನ್ನಿವೇಶ ಆ ಕಷ್ಟ ಬಂದಾಗ ಎನ್ನಿದೇರಿಗೆ ಲಕ್ಕೇಶ್ವರನ ಎನ್ನೇರು ಒಂದು ಪರಿಹಾರ ಮಲ್ತಂಡ ಯಾನು ಎನ್ನ ಶಕ್ತಿಯಾನುಸಾರ ಸೇವೆ ಬರ್ತೇನೆ ನೆಕ್ಕಾನಾಗ ಅನ್ನದಾನ ಕೊರಿ ಎನ್ನುವಿದೆ ಅನ್ನದಾನ ಅರ್ನಲೆ ಕೊಡಿ ಪೂರ ಒಂಜಿ ಅವು ಆಡುತ್ತೆ ಐದು ಕೊಂಚ ಇನ್ಸಿಡೆಂಟ್ ಅವು ಏನಂತೆ ಪನ್ಮಿಂದ ಬಂದಾಗ ಒಂದು ಇಂಚಿನ ಒಂಜಿ ಪ್ರಾಬ್ಲಮ್ ಆಂಡು ಎಂಕಲ್ ನಾವು ಉಳ್ಳಾಯಿಡೆ ಒಂಜಿ ಪ್ರಾಬ್ಲಮ್ ಆಂಡು ಅವು ಎಂಗ್ಲಿ ಪ್ರತಿ ಸರ್ತಿ ಎಲ್ಲ ಬಣ್ಣ ಒಂದಿನಿ ನಿಕ್ಕುಲು ಒಗ್ಗಟ್ಟವಡು ನಿಕ್ಕುಲೇನು ಅವು ಚಿತ್ರಮಲ್ ಬರೋದು ತುಪ್ಪುಡು ನಿಕ್ಕುಲು ಎಂಚಿನ ನಿಕ್ಕುಲು ತಾಂಡ ಕಳೆ ಅಂದ್ರೆ ಬಲ್ಲಿ ಅಂಚೆ ಎಂಕಲ್ನ ಒಂಜಿ ಎಂಕಲ್ ಒಟ್ಟಿಗೆ ತಿರನೇ ಒಂಜಿ ವಿಷಯ ನಮ್ಮನೆ 4 ಜನ ಇದ್ದವನುಗ ನಮ್ಮನೆ 4 ಜನ ಇದ್ದವನುಗ ಇದು ಈರು ಸಪರೇಟ್ ಇರಗೆ ಎಂಗ್ಲಿಗೆ ಆಪುಜಿ ಎಂಗ್ಲಿಗೆ 3 ಜನಕ್ಕೆ 2 ಆಪುಜಿ ಅಣ್ಣತ್ತೆ ಎಂಗಳು 3 ಜನ ಇರ್ನ ಬಗ್ಗೆ ಎಂಜಿನೆಲ್ಲ ಪಾತಿದ್ದು ನಾನು ನೀರು ಮೆಲ್ಲ ಇರಗೆ ಫೋನ್ ಬಂದ್ವಿ ಎಡ್ಡೆಡ್ಲ ಇರಂಗಿಲ್ಲ ಎಡ್ಡೆಡ್ಲ ಮಾತ ಓಕೆ ಅಂಚೆ ಒಂಜಿ ಬಾರಿ ಮಲ್ಲ ಇನ್ಸಿಡೆಂಟ್ ಆಂಡ ಇನ್ಸಿಡೆಂಟ್ ಬಂಡ ದೀಪನ ಮಿತ್ತ ಆಯ್ತು ಅವು ದೀಪನ ಬೇಜಾರಲ್ಲಿ ಪಂಡ ಅವು ಬಾರಿ ಬೇಜಾರು ಸಂಗತಿ ಎಂಗ್ಲಿ ಪೂರಲ್ಲಿ ಬೇಜಾರ ಅಂಚೆ ಎಂಗ್ಲು ಮಾತ ಒಟ್ಟಿಗೆ ಅದು ಒಂಜಿ ಸ್ಟೇಷನ್ ಪೋಪನ ಒಂಜಿ ಪರಿಸ್ಥಿತಿ ಬತ್ತನು ಪೋಯ ಮಾತಲ್ಲ ಕೊಂಜಿ ಪೂರ ಬತ್ತನು ಪೂರ ಹೋಗಿ ರೈಟ್ ಪೋಯಿದ್ದು ಹೋದು ಪೂರ ಇತ್ತೆಡ್ದು ಅದು ಬತ್ತನು
ಮತ್ತದು ಮೂಲ ಅಪ್ಪನವರು ಒತ್ತು ಪ್ರಾರ್ಥನೆ ಮಾಡ್ತಿದ್ದು ಇಪ್ಪನ್ನ ಬಂದು ಅವು ಆನಿನ ಸನ್ನಿವೇಶರಿಗೆ ಭಾರಿ ಬೇಜಾರದ ದಿನ ಭಾರಿ ಬೇಜಾರ ದಿನ ಅವ್ರನ್ನ ಅಮ್ಮೇರುಳ್ಳೇರು ಅಮ್ಮೇರದಲ್ಲಿ ಮೋಕೆ ತಂಜಿ ಜನ ಅವ್ರನ್ನ ಎಕ್ಸ್ಪೈರ್ಡ್ ಆಗಿರೋ ದಿನ ಅವ್ರ ತಮ್ಮಲೆ ಅವು ಅಲ್ತ ಕಾರ್ಯಕ್ರಮ ಬುಡ್ದು ಬೈದಿನಾರು ಅವು ಆ ಅರ್ಧಡೆ ಬೈದಿನಾರು ಆ ಬೇಜಾರು ಅಂಚೆ ಎಂಗ್ಲಿಗೆ ಒಂಜಿ ಜಂತ ಮಿತ್ತ ಡೌಟ್ ಇತ್ತು ಅದಂತಾನೆ ಬೇಲೆ ಇದು ಇತ್ತತ್ತು ದುಂಬೂರು ನಿಂಚಲ್ಲ ಅಂಚಕ್ಕೆ ಅವಳು ಪ್ರಾರ್ಥನೆ ಮಾಡ್ತೀನಿ ಪಂಡ ಮೇರೆ ಆತು ಏನು ಮೇರೆ ಡೇಪ ಮತ್ತೆ ಸಮಾಧಾನ ನಡುಪೋಡು ದೇಪಂಡಾಗ ಮೇರೊಂಜಿ ದೈವದ ಚಾಯ್ದೆ ಎಂಜಿನಲ್ಲ ಅವಳು ಚಾಕರಿ ಮಾಡ್ಬಾರದು ಅಣ್ಣ ಚಾ ಆನಿ ಎಂಕ್ಲೆಲ್ಲ ಬಾರಿ ಬೇಜಾರಾತು ಅಂಚೆ ಅವ್ರು ಬೋದು ಪ್ರಾರ್ಥನೆ ಅಂತ ಏರು ಅವು ಪಂತಿ ఆయన ఎంగల కైతలు ఉంటాడు అవేలకనే ఎంగల పంజోలు బొరవైతారు ఒకరు పంటారు 24 గంటದ ಉಲೈ ಈ ತೆರಿಪಾಂಡ ಎಂಕುಲು ನಿನ್ನ ಅಪ್ಪನಾಡಿ ಕಟ್ಟಿಲ್ ಅಪ್ಪನಾಡಿ ಎಂಕುಲು ಪಾದಯಾತ್ರೆ ಬರ್ಪ ನೂ ಸುಳ್ಳತ್ತು ನೂರು ಸತ್ಯ 23 ಗಂಟೆ ಆವಡಾಂಡ ಆಯ್ತು ನರಕಾರದ ಮೊದಲು ಬತ್ತು ಪುರಿ ತಪ್ಪಂಡು ಮಾಪಂಡು ಅವಂಜಿ ವಿಚಿತ್ರ ಸಂಗತಿ ವಿಚಿತ್ರ ಘಟನೆ 24 ಗಂಟೆ ಆತಿಜಿ ದೈವದ ಅಲ್ಪ ಕುಲಂದ ಬಯ್ಯ ಗ್ಯಾಪಲ್ ಉಪ್ಪ ಬರ್ತದ ತಪ್ಪಂಡು ಮಾಪಂಡು ಅದೇ కలియుగట్ల ఈ విద్యున్మాన యుగట్ల ದೈವ ಶ್ರದ್ಧೆಡ ಆರಾಧನೆ ಮಲ್ಪನಾಗ ಕೊಂಚ ಅಪವಾದ ಪಾಡಂದಂಡ ಊರು ಸೇರಿದ ಕೈ ಮುಗ್ಗಿನಾಗ ಆರ್ನ ಗಡು ದಾಟೊಡ್ಡ ದುಂಬೆ ತೊಚ್ಪಾದ ಅವು ಪಾದಯಾತ್ರೆ ಬಯರ್ ಎಲ್ಲ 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 ಡಿಸೈಡ್ ಎಲ್ಲ ರಾತ್ರಿ ಐತರ ಕಾಂಡೆ ಅಪ್ಪಗ ಪಂಜಾಲ್ ಪಂಡೇರಂಡ ತಿಲಕಣ್ಣ ಇಂಕುಲು ಇಂಚ ಪಂಡ ಇರ್ಬಾರ್ದು ಅಮ್ಮಂಡ ದೈವದ ಅಪ್ಪೆ ನಡೆಯತ್ತ ನಮ್ಮ ಅಡಿ ಅಡಿ ಅಂಚ ಎಲ್ಲ ರಾತ್ರಿ ಬಿದ್ದಾಡ್ದಂಗೆ ಅಣ್ಣ ಆಯ್ತು ಯಾರು ಓಪಿನ ಪ್ರಶ್ನೆ ಆಯ್ತು ಅಣ್ಣ ಒಂಜಿ ತುಲೆ 24 ಗಂಟೆ ಟೈಮ್ ನಮ್ಮ ಟೈಮ್ ಕೊರ್ರಬಲ್ಲಿ ದೈವ ಹೋಗು ಅಣ್ಣ 23 ಗಂಟೆ ತುಲೆ ನಂಗೆ ತೆರಿಪ ಇರುತ್ತೆ 5 ಮೇಂಗ್ಳು ಎತ್ತೋ ಸರ್ತಿ ಆಜಂಡ ಪಂಟ ಇಂಚ ಕುಶಾಲ್ ಬಂದಾಗಲ್ಲ ಆಜನ ಕೇಂದಿಸಿ ಅಣ್ಣ ಸಾಧ್ಯ ತೀರಮಣ್ಣ ಕೊಡತ್ತೆ ಮಾತಾ ಮೆಸೇಜ್ ಎಲ್ಲ ಕೊರ್ಬಿನ ಆಚಾರನೆ ನಿಖಲ್ದ ಏನನ್ನು ಸಂಶಯ ಅಷ್ಟು ಇಡ್ದು ಪುನೀತ್ ಬಂಡದು ಪಣ್ಣೊಂದಿತ್ತೆ ಪಣ್ಣಾಗ ಹೌದಾ ವಿಷಯದಾದ ಬಂಡ ದೈವಕ್ಕೆ ಸಂಬಂಧಪಟ್ಟನ ಅವು ಒಂದು ಅನ್ಯ ಧರ್ಮ ಬಿಡ್ಲಿ ಅವಳ ಬನ್ಕ ಅನ್ಯ ಧರ್ಮದ ಪಕ್ಕ ನಮ್ಮ ಧರ್ಮದ ವಿಷಯ ಅಂದ್ರೆ ನಮ್ಮ ಹಿಂದುವೆ ಬರೀ ಅನ್ಯ ಧರ್ಮದ ಕಲಿಬೋದು ಬಂತು ಒಟ್ಟಿಗೆ ಎನ್ನೊಟ್ಟು ಕೈ ಮುಗ್ಗ್ಯಾರ ಬರ್ಪೇರು ಪ್ರಾರ್ಥನೆ ಮಲ್ಪರೆ ಬರ್ಪೇರು ಒಟ್ಟಿಗೆ ಮಲ್ಲದೆ ಎಂಕುಲು ಆರು ಸರಿಯಾವಡು ಬಂಪಿನ ಉದ್ದೇಶದಲ್ಲಿ ತೊಂಬತ್ತೀನಿ ಅಣ್ಣ ಅಂಚ ಮಲ್ತೇರು ಎಂಕ್ ಬಂಡ ಆನಿದಾದ ಬಂಡ ಇಂಗತ್ತು ವಿಷಯ ಎತ್ತಿ ಕಂಪ್ಲೇಂಟ್ ಕೊಡ್ತೀನಿ ವಿಷಯ ಎತ್ತಿ ಅಕುಲು ಬೇತಕುಲು ಎನ್ನ ಮಿತ್ತು ಕಂಪ್ಲೇಂಟ್ ಕೊಡ್ತು ಸ್ಟೇಷನ್ಗಳ ಎಂಕ್ ಬೇಜಾರಿಚ್ಚಿ ಬಟ್ ಎಂಕಲ್ಲ ಉಲೈದ ವಿಷಯ ಪಿದೇ ಬಂತಿನ ಏರು ಬಂದು ಎಂಕಲೇ ಬೋಡು ಬೇತೆ ಓವೆಲ್ಲ ತಾಂಟು ಅವು ವಿಷಯನತ್ತು ಕಂಪ್ಲೇಂಟ್ ವಿಷಯನತ್ತು ಬೊಕ ಸ್ಟೇಷನ್ ಕಾಲ್ ಮಲ್ತು ಬಂದಿರು ಇಂಚ ಬತ್ತದ ಒಂಜಿ ಪೋರ ಬಂದು ಎಂಕ್ ಬತ್ತದ ಬೋಪುನ ಪ್ರಶ್ನೆ ಆಯ್ತು ಏನು ಕಾರಣ ಒಂದು ವಿಷಯ ಬಿದೆ ಏರ್ಬೋದು ಸತ್ಯ ಇತ್ತೆ ಈ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಪನ್ವಂಡ ಅವು ಸಾಮಾನ್ಯ ವಿಷಯ ಅದೇ ಒಂಜಿ ಏತು ವೆಚ್ಚದ ಯೋಜನೆ ಮಲ್ತಾರೆ ಪಂಡ ಇಂಕಲಿಗೆ ಜಾಗ ಒಂದು ಪೂರ ಸೇರ್ದು ಟೋಟಲ್ ದೈವದಕ್ಕೆ ಒಂಜಿ ಅಂಚಿಂಚಿ ಸೇರಿದ ಒಂಜಿ 5 ಲಕ್ಷ ಅಂಚ ಮುಟ್ಟುಂಡು ಅಂಚಿಂಚಿ ಎಸ್ಟಿಮೇಟ್ ಮಲ್ಪರೆ ಬೋಟಿದೆ 1 ಕೋಟಿ ಮುಟ್ಟ ಪ್ಲಾನಿಂಗ್ ಒಂದು ಕಾಲು ಎಂಕಲ್ ಎಂಚೊಂಡು ಬಂದು ಅಂಚಿ ಎದುರು ಜಾಗ ಪುರ ಉಂಡು ಅವು ದೆತ್ತೊಂದು ಚೂರು ನ್ಯಾಚುರಲ್ ಪ್ರಕೃತಿ ದತ್ತ ಪಂಡ ಅಂಚಿಂಚಿ ಗಿಡ ಮರ ಪುರ ನರ್ದು ದೈವಗೆ ಎಂಚ ಬೋಡು ಅವೇ ಒಂಜಿ ನೆಟ್ಟು ಬೋಡು ಪಂಡ ಒಂಜಿ ಮಾದರಿ ಆವಡು ಬಂಡ ಎನ್ನ ಆಸೆದಾದ ಬಂಡ ನಾಗಬನ ಬಂಡ ಅಲ್ತ ನಾಗಬನ ತೂಗೋಡು ಅಲ್ತ ಉಂಡು ತೂಗೋಡು ಒಂಜಿ ಮಾದರಿ ಆವಡು ಅಪಗದಾದ ನಮಕ್ಲು ಒಂಜಿ ಖುಷಿ ಆಪು ಅಂಚ ಅಂಡ ಇತ್ತದಾದ ಬಂಡ ನಮಕ್ ಇತ್ತೊಂಜಿ ದೈವಸ್ಥಾನ ಒಂದು ಪುರ ಮಲ್ಪುದು ಬಂಡ ನಮ್ಮ ಒಂಜಿ ಬಿಲ್ಡಿಂಗ್ ಕಟ್ಲೆಕ್ಕ ಅದು ಪಂಡ ಒಂಜಿ ಒಂದಿಜ್ಜಿ ಪ್ರಾಕೃತಿಕವಾದಿ ಅಂಚೆ ಪನ್ಪುಂಡ ಇತ್ತೆ ರಮಾಶಕ್ತಿ ಮಿಷನ್ ಹೋಯಾಡ ಶಕ್ತಿನಗರ ಕೈತಲ್ಲ ಅವಳು ನಾಗಬನ ಪೋತಾರೆ ಎಲ್ಲೇನೆ ಗೊತ್ತಿಲ್ಲ ಭಾರಿ ಪೊರ್ಲುಂಡು ಅವಳು ಮುರಕಲ್ಲು ಕೆಂಪು ಕಲ್ಲು ಉಂಡತೆ ಕೆಂಪು ಕಲ್ಲದ ನಾಗನ ಕಲ್ಲು ಆಯ್ತಾ ಸುತ್ತಮುತ್ತ ಮರಕುಲು ಏರು ಬರ್ಪನ ಮರಕುಲು ಅವು ತೂನಗರೆ ನಂಗೆ ಒಂಜಿ ಪ್ರಾಕೃತಿಕವಾದ ಅವು ಇನ್ಕೊಡೆದತ್ತೆ ಒಂಜಿ 100 ವರ್ಷ ಪಿರಾಕದ ಭಾರಿ ಪೊರ್ಲದೊಂಜಿ ನಾಗನ ಸಾನ್ನಿಧ್ಯ ಅಂಚಿನ ಸಾನ್ನಿಧ್ಯ ನಮ್ಮ ಪ್ರದೇಶದ ಓಲ್ಲಂಚಿ ಆ ರೀತಿದ ಶಕ್ತಿನಗರದ ರಮಾಶಕ್ತಿ ಮಿಷನ್ ಅವು ಭಾರಿ ಪೊರ್ಲುಂಡು ಯಾಪನ್ ಪುನೆ ಅವೇ ರೀತಿ ಮಲ್ಪೊಡೋದು ನಿಖಿಲ್ ಪ್ರಕೃತಿ ಖುಷಿ ಐತೊಟ್ಟಿಗೆ ನಿಖಿಲು ಆ ಬನಕುಲಿಡು ಮರ್ದ ಮೂಲಿಗೆದ ಬೊಡಾಪನ ಚಿತ್ತನ ದೈಕ್ಲೇನು ಬಳೆ ಪೋಡು ಸಂಪಿಗೆದ ಸದಾ ಒಂದು 7 ಮರ ಉಂಡು ಶೋಕ ಆಗ್ತದೆ 5 ಗಿಡ ಮರ
ರಕ್ತಚಂದನ ಉಂಡು, ರುದ್ರಾಕ್ಷದ ಉಂಡು, ಪೂರ ರುದ್ರಾಕ್ಷಿ ಗಂಧದ ಪೂರ ರಿಲೇಟೆಡ್ ಪಡಂಬೋದು. ಅದೇ ಇತ್ತೆ ನಮ್ಮ ನಾಗನ ಬನ ಇತ್ತಂಡ ಐಕೊಂದು ತನುಮೈಪುನ ಪದ್ಧತಿ ಉಂಟು ಈ ಕಾಲ ಅವು ಇತ್ತೆ ಮಲ್ತೊಂದುಲ್ಲರದಲ್ಲ ಅಂಚಿತ್ತು ಎಂಕಲ್ ಪಂಡಪ್ಪು ವರ್ಷವಾದಿ ಪೂಜೆಗೆ ಪಂಡದ್ದು ಆ ಟೈಮ್ ಗೊಂಜಿ ನಾಗಗ ಬೊಂಡ ಮೈಪುನ ಕಾರ್ಯಕ್ರಮ ತಿಗೊಂಡು ಬೊಕ ನಾಗರ ಪಂಚಮಿಗೆ ಪೇರ್ ಮೈಪುನ ಅಂದ್ ಇಡೆ ಮುಟ ಮಂತದ್ದು ಐಕೊಂಜಿತ್ತ ದೈವ ದೇವರನಕ್ಲೆ ಮನ್ಪುನಾಗ ಒಂಜಿ ನಾಗಗಳ ಒಂಜಿ ನಾಗನ ಒಂಜಿ ಕರೆಕ್ಟ್ ಒಂಜಿ ಇನ್ನು ಮನ್ಪದ್ದು ಬೊಕ್ಕ ಐಕೊಂಜಿ ಪದ್ಧತಿ ಸ್ಟಾರ್ಟ್ ಮನ್ಪುನ ಮನ್ಪುಗ ಪಂಡದು ಉಲ್ಲ ನಮ್ಮ ಐಕ ಬೊಕ್ಕ ಮುಂದುವರಿಗ ಪಂಡದು ಅಂದ್ ಅಂಚ ನಮ್ಮವಳು ಇತ್ತೆ ಪೂರಣ ಪ್ರಶ್ನೆ ಏನಾಗಿತ್ತೆ ಐಕ್ ಸಂಬಂಧಪಟ್ಟ ಅಂಚಿತ್ತನ ಜಾಗೆ ಅಂಚಿತ್ತನ ದಾಲ ಉಂಡು ಅಂಚಿನ ದಾಲ ಉಂಡು ಐಕ್ ಸಂಬಂಧಪಟ್ಟ ಜಾಗೆಲುಂಡು ಗುತ್ತುಲು ದಾಲ ಅವು ಪಂಡ ಉಂದು ಊರ್ದ ದೈವ ಅದು ఒక ಐತೊಟ್ಟು ಕೆಲವು ದೈವ ಎತ್ತಿನಕಲ್ನ ಕುಟುಂಬದಲ್ಲಿ ಅವು ಪಂಡದಾದ ಗೊತ್ತು ಉಳುವವನಿ ಭೂಮಿಯ ಬರ್ತಿನಾಗ ಕೆಲವರ ಜಾಗ ತತ್ತದು ಬೇತನೆತ್ತ ಕಲೆ ಬೋತು ಹೌದಾದತ್ತಂದು ಇರೆಗ್ ಪನ್ಪುನು ವಾ ಜಾತಿ ಅವಡು ವಾ ಧರ್ಮ ಅವಡು ದೇವೇರ್ನ ಭೂಮಿ ದೇವೇರ್ನದತ್ತೆ ಕಾನೂನು ರೀತಿದ ಅಂಚಿಂಚಾನಲ್ಲ ದೇವೇರಿಗೆ ಸಂಬಂಧಪಟ್ಟ ಬಂದಿ ಅಂಚನೆ ಒಪ್ಪೋಡು ಬೊಕ ಎಂಕ್ ಬೇಜಾರ್ದ ಗೊತ್ತನೆ ಇದೆ ಎನ್ನ ಪರ್ಟಿಕ್ಯುಲರ್ ಅದು ಯಾನ್ ಸೊಸೈಟಿ ಇದೆ ಅನ್ಯ ಧರ್ಮ ಆ ಧರ್ಮದ ಕಲೆ ದ್ವೇಷ ಆ ದೇವರಿನ ದ್ವೇಷ ಬಂದು ಎಂಕುಲು ಇಚ್ಛ ಎಂಕುಲು ಪೂರ ಧರ್ಮ ಸಮಾನವಾದ ಗೌರವ ಒಂದು ಪೋಪ ಆನ ಬೇತ ಧರ್ಮದ ಕುಲ್ಲ ನಮ್ಮ ದೇವರೇ ಗೌರವ ಕೊರಡತ್ತಿ ಎಂಕನತೆ ಬೇಜಾರತ್ತಿನ ಮನೆ ಎಂಕಲ್ನ ದೈವದ ಎಂಕಲ್ನ ಧರ್ಮದ ವಿಷಯಕ್ಕೆ ಮಸ್ತ್ ಬೇಜಾರತ್ತಂದು ಭಾರತ ದೇಶದ ಪ್ರತಿಯೊರಿಯಲ್ಲ ಅಕಲ್ ನಕಲ್ನ ಧರ್ಮವನ್ನು ಪೂಜೆ ಮಾಡ್ಬೋದು ಬಾಕಿ ಧರ್ಮವನ್ನು ಗೌರವಿಸೋದು ಒಂದು ನಮ್ಮ ಕ್ರಮ ಪದ್ಧತಿ. ಅಕಲ್ ನಕಲ್ನ ಪ್ರತಿ ಒರಿಯನ ಆರಾಧನೆಗೆ ಆಚರಣೆಗೆ ಭಾರತದ ಸಂವಿಧಾನಡು ಅವಕಾಶ ಉಂಟು ಅಂಚಂದೆ ಈ ತುಳುವನೆಲ್ಟೆಂಚಗೆಂಡ ಕೆಲವೊಂದು ಮೂಲ ದೇವಸ್ಥಾನ ಅತನ ಭಾರತ ದೇಶಡೆ ಮೂಲ ದೇವಸ್ಥಾನ ಮೂಲ ದೈವಸ್ಥಾನ ಅವು ಖಾಲಿ ಪೊಕ್ಕಡೆ ಆಪಿನ ಆಯ್ತ ಪಿರವಡು ಒಂಜಿ ತಪಸ್ಸಿನ ಫಲ ಇಪ್ಪು ಇತ್ತೆ ಅಯೋಧ್ಯದ ರಾಮ ಮಂದಿರ ಮಣ್ಪನೆ ಆಯ್ತ ಪಿರವು ಅಂಚಿನ ತಪಸ್ಸಿನ ಫಲ ಉಂಡು ಆನೆ ಮಂದಿರ ನಿರ್ಮಾಣ ಮಲ್ಪನಾಗ ಇಪ್ಪುಂಡು ಮುಲ್ತ ಒಂಜಿ ದೈವಸ್ಥಾನ ಬಂದ್ಪನಿ ಈ ದೈವಸ್ಥಾನವು ಇತ್ತೆ ನಮ್ಮ ಇಂಚಪಾಡು ದುಂಬ ಅಂಚತ್ತು ಏರ್ನ ಕೈಪೊಲಿಪೆಡ್ಡೆ ಅಂತ ಆ ಇಂಚಿತ್ತಿನಾರುಲ್ಲೇರು ಆರು ಕೆಸರುಗಲ್ಲು ಬಾಡು ಅಂಚ ಆರು ತಪಸ್ವಿ ಅದು ಪೇರು ಅವು ಆ ಶಕ್ತಿ ಬಂದ್ಪುನ ಆರು ಪ್ರಾರ್ಥನೆ ಮಲ್ತದ್ದು ಸೂರ್ಯ ಚಂದ್ರಾದಿ ಕಾಲವರೆ ಮುಟ್ಟೋಗ್ಲಿ ಈ ಮೂಲು ಕಾರ್ನಿಗೋಡು ಮೆರಳಂದು ಪ್ರಾರ್ಥನೆ ಮಲ್ತ ಬಾಡು ಸೂರ್ಯಚಂದ್ರ ಅಂತ್ಯ ಒಟ್ಟು ದುಂಬೆ ಲಗಡಿ ಅಂಡ ಕೊಂಡತೆ ಇತ ಪರಬಾರಿ ಆಯ್ಬೆಟ್ಟಿಗೆ ಅವು ಕಾರಣ ಶಕ್ತಿ ಪೊಪ್ಪು ಜತೆ ಆಗಲ ತಪಸ್ಸದ ಫಲ ಪೊಪ್ಪು ಜತೆ ಐಕ್ ಬೋಡ ನೀರು ಬರ್ಲೆಕ್ಕ ಅವು ಏರ್ನ ಕೈಟಿತ್ತಲ್ಲ ಭೂಮಿ ಹಕ್ಕಲು ಅನುಭವಿಸ ಅಂಡ ದೈವ ಬೊಕ್ಕ ದೇವೇರ್ನ ಈ ವ್ಯವಸ್ಥೆ ಐಕ್ ಪೀರ ತಿಕ್ಕಂಡ ಮಾತ್ರ ಅವು ಸಾಧ್ಯ ಇಜ್ಜಿನ ಬಂದಂಡ ಅಕ್ಕಲಿಗಲ ಇಪ್ಪುಜಿ ಬರ್ಕತ್ಲು ಇಪ್ಪುಜಿ ಅಕ್ಕಲಿಗಲ ತುಯ್ಯರೆ ಮಾತ್ರ ಇಪ್ಪೇರೆ ಅಕ್ಕಲಿಗೆ ಬರ್ಕತ್ ಇಪ್ಪುಜಿ ಅಂಚಾದ ಎತ್ತು ಏನ್ ತುಪ್ಪಿನ ಕೆಲವು ಎತ್ತು ಅನ್ಯ ಧರ್ಮದ ಕೊಲ್ಲ ಇತ್ತೆ ನಮಕ್ ಇಡೆ ಪೋಯರ ಏನಪ್ಪೋಯ ಅಕುಲೆ ಒಂಜಿ ನಾಗನ ಸಾನ್ನಿಧ್ಯ ಕಟ್ಟದು ಪ್ರತಿ ವರ್ಷ ಪೂಜೆ ಕೊರ್ಪನದಪ್ಪ ಅಲ್ಪ ನೆತ್ತ ಮರ್ಗಿಲ್ಡ್ ಊರ್ದಕುಲು ಸೇರಿದ ರಕ್ತೇಶ್ವರನ ಸಾನ್ನಿಧ್ಯ ಬರೋಂಡು ಭಾರಿ ಗೌಜಿಡ ಪಂಡ ಅಕುಲು ಗೌರವ ಕೊರ್ಪೇರ ಅಂಜನೆ ಎಂಕ್ಲಿಗೆ ಬಾಯ್ದಟ್ಟು ಎಂಕ್ಲಿಗೆ ರಡ್ಡು ಅನ್ಯ ಧರ್ಮದಕುಲೆ ಒಂಜಿ ಫ್ಯಾಮಿಲಿ 50 ಚೇರ್ ಐನು ಟೇಬಲ್ ಕುಡಂಜ ಅವೇ ಅನ್ಯ ನಮ್ಮ ಇತ್ತೆ ಮಾಡ್ಲಕನೆ ಧರ್ಮದಕುಲು 50 ಚೇರ್ ಫ್ರೀ ಅದು ಕೊಡ್ತೇವೆ ಅದೇ ನಕುಲು ನಮ್ಮ ಕ್ಲತ್ತಂದೆ ಅದೇ ಅಕುಲು ಪೂಜೆ ಮಲ್ಪುನಂದತ್ತೆ ನಮ್ಮ ಪೂಜೆ ಮಲ್ಪುನಾಗ ಅಕಲ ಸಹಕಾರ ಅಕಲ್ನ ಏರ ಸಂಬಂಧದ ಅಕಲು ಆರೋಗ್ಯದ ತೊಂದರೆ ಆದಪ್ಪುನಾಗ ಅವರೊಂದು ಪರಕ್ಕೆ ಪಂದಿತ್ತೀರ ಅದನ್ನ ಕೊರ್ಪ ಪಂಡದು ಆ ಉದ್ದೇಶವಾದ ಅಕಲು ಕೊಡ್ತೀನಿ ಅಕಲ ಈಡೇಡ್ದನು ಅವು ಅಂಚಾದ